ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತರೆಗ್ಲ. ಇನಿ ಯಾನು ಸಜ್ಜದ ಪಾಯಸದ ರೆಸಿಪಿ ಶೇರ್ ಮಲ್ಪರವ್ಲೆ. ಸಜ್ಜೆಗ ಇಂಗ್ಲೀಷ್ ಪರ್ಲ್ ಮಿಲೆಟ್ ಅಂತ ಪನ್ಪೇರ, ಬೊಕ ಹಿಂದಿಡ್ ಐಕ್ ಬಾಜ್ರಾ ಪನ್ಪೇರ, ಹಿಂದಿಡ್ ಮರಾಠಿಡ್ ಐಕ್ ಬಾಜ್ರಾ ಅಂತ ಪನ್ಪೇರ. ಯಾನ್ ಹೋಯ್ತ ಪಾಯಸ ಮಲ್ಪರವ್ಲೆ ಅವು ಗ್ರೇನ್ಸ್ದ ಐತ ಪೌಡರ್ದ ಅತ್ತ ಓಲ್ಲ ಗ್ರಾಸರಿ ಶಾಪ್ ಅಂಗಡಿಡ್ ಕಿರಾಣ ಅಂಗಡಿಡ್ ಮಸ್ತ್ ಈಸಿಲಿ ಅವೈಲೇಬಲ್ ಬೊಕ ಮಸ್ತ್ ಇನ್ಎಕ್ಸ್ಪೆನ್ಸಿವ್ ಉಂಡು. ನಿಕುಲ ಒಂದು ಟ್ರೈ ಮಲ್ತದ ತುಲೆ ಒಂದು ವಿಂಟರ್ ಸೀಸನ್ ಬೊಕ್ಕ ಪೆದ್ಮೆ ದಿನಕಲೆಗ ಒಂದು ಪಾಯಸ ಮಸ್ತ್ ಬೆನಿಫಿಷಿಯಲ್ ಉಂಡು. ನಮ್ಮ ರೆಸಿಪಿ ಹೆಚ್ಚ ಪಾತ್ರದಿಂದ ಸ್ಟಾರ್ಟ್ ಮಲ್ಪುಗ ಟ್ರೈ ಮಲ್ತದ ಖಂಡಿತ ತುಲೆ ನಿಕಲೆಗೆ ಡೆಫಿನೆಟ್ಲಿ ಇಷ್ಟ. ಫ್ರೆಂಡ್ಸ್, ಒಂದು ರೆಸಿಪಿಗೆ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರುತ್ತೆ, ನೀವು ಅಲ್ತದ ಚೆಕ್ ಮಾಡ್ಕೊಳ್ಳಿ. ಸುರುಕಾದ ನಮ್ಮ ಸಜ್ಜೆನ ಒಂಜಿ ಬೊಗೊನೀಡು ದೆತ್ತೊನ್ಲೆ ಲಾಯ್ಕ್ ರೆಡ್ ಮುಜಿ ಸರ್ತಿ ಅವೇನು ದಿಕ್ಕಲೆ ಐಟ್ ಬೊಕ್ಕ ಲಾಯ್ಕದ ನೀರಿಡು ಅವೇನು ಬೊದುಲ್ರದಿಲಿ ಒಂದು 3-4 ಗಂಟೆ ಬೊದುಲುಂಡ ಯಾವುದು ಓವರ್ ನೈಟ್ಲ ನಿಕುಲ್ ದಿಯೋಲಿ ಮಧ್ಯಾಹ್ನ ಮಲ್ಪರೆತನ ಒಂಜಿ ರಾತ್ರಿ ದುಂಬು ನಿಕುಲು ಒಂದು ಬೊದುಲ್ರದಿಯೋಲಿ ಐಟ್ ಬೊಕ್ಕ ಅವು ಬೊದುಲ್ದಿನ ನೀರಿಡು ಅವು ಗೂಸುದು ನಮ್ಮ ಲಾಯಕು ನೀರಿಡು ಅವೇನು ಗ್ರೈಂಡ್ ಮಲ್ಪುಕ ಗ್ರೈಂಡ್ ಮಲ್ಪರೆ 1/4 ಕಪ್ ನೀರು ಗೆತ್ತೊಂದೆ ಬೊಕ್ಕ ಮಸ್ತ್ ದಲ ಪೇಸ್ಟ್ ಬೊರ್ಚಿನೆಕ್ ಜರಿ ಜರಿ ನಮಕ್ ಒಂದು ಪಾಯಸಗು ಬೋಡು. ಯಾನ್ ನೆಯ್ ದೆತ್ತೊಂದೆ ಫ್ರೆಂಡ್ಸ್, ನೆಯ್ ನಿಕಲ ಇಷ್ಟ ಪ್ರಕಾರ ನಿಕಲಿಗೆ ಏತ್ ಬೋರ್ಡ್ ಆತು ಪಾಡೋಲಿ ಟೇಸ್ಟ್ ಮಸ್ತ್ ಎನ್ಹ್ಯಾನ್ಸ್ ಆಪುಂಡೈಟ್ ಪಂಡ ಯಾನ್ ನೆಟ್ 3 ಟೀಸ್ಪೂನ್ ಮುಟ್ಟ ನೆಯ್ ಗೆತ್ತೊಂದೆ. ನೆಯ್ ಒಂತೆ ಬೆಚ್ಚಾಯ್ ಬೊಕ್ಕ ಐಕ್ ನಮ್ಮ ಬಾಜ್ರದ ಪೇಸ್ಟ್ ಮಲ್ದ ಸಜ್ಜದ ಪೇಸ್ಟ್ ಮಲ್ದ ಅವನಿಕ್ ಪಾಡ್ದು 2-3 ಮಿನಿಟ್ ಅವೆನ್ ಲಾಯ್ಕ್ ಫ್ರೈ ಮಲ್ಪುಂಡು. ರೆಡ್ 3 ಮಿನಿಟ್ ಆಯ್ ಬೊಕ್ಕ ಐಕ್ ಯಾನು ಪೇರ್ ಪಾಡ್ದೆ. ಒಂದು ಪೇರನ್ನು ಯಾನು 1/2 ಲೀಟರ್ ಪೇರ್ಗೆ ತೊಂದೆ 2 ಗ್ಲಾಸ್ ನೀರಿಡು ಯಾನು ಬಾಯ್ಲ್ ಮಲ್ತದ್ದು ಒಂದು ಚಪ್ಪೆರೆದಿತ್ತೆ ಅವೇನು ಯಾನಿತ್ತೆ ನಿಕ್ ಪಾಡ್ದು ಲಾಯ್ಕ್ ನಮ್ಮ ಒಂದೇನು ಬಾಯ್ಲ್ ಆರೆ ಬುಡೋಡು ಒಂಜಿ 20-30 ಮಿನಿಟ್ಸ್ ಒಂದು ಲಾಯ್ಕ್ ಕುಕ್ ಆವಡು. ತಿಳಿ ಪಾಯಸ ಇಂಚ ಗೆಡ್ಡೆ ಲೆಕ್ಕ ತಿಕ್ಕಂಡ ಅವೇನು ಒಂಜಿ ಚಮಚ ಹೊಡೆದಿರ್ತದ ಅವೇನು ಮ್ಯಾಶ್ ಮಲ್ಪುಲೆ 2 ಸ್ಪೂನ್ ದ ಹೆಲ್ಪಡು ಅವು ಮ್ಯಾಶ್ ಮಲ್ಪರೆ ಆಪುಂಡು ಅವು ಸಾಫ್ಟೇ ಉಪ್ಪುಂಡು ದಲ ಮಸ್ತ್ ಡಿಫಿಕಲ್ಟ್ ಇಜ್ಜಿ. ತಿಳಿತಿ ಹೆಚ್ಚಿನ ಅಂಶ ಪೂರ ಗೆಡ್ಡೆ ಐತ ಇತ್ತಿನ ಪೂರ ಅವು ಕ್ಲಿಯರ್ ಆಂಡ್ ಬದಾಮಿ ಆನ್ ಗೆತ್ತಂದೆ ನಿಕಲಿಗೆ ಓವು ನಿಕಲ ಇಷ್ಟದ ನಟ್ಸ್ ಉಂಡೋ ಪಾಡೋಲಿ ಕಾಜು ಪಾಡೋಲಿ ವಾಲ್ನಟ್ ಪಾಡೋಲಿ ಪಿಸ್ತಾ ಪಾಡೋಲಿ ಯಾನ್ ಬದಾಮ್ ಯೂಸ್ ಮಲ್ದೆ ಬದಾಮನ ಲಾಯ್ಕಡ್ ಕಿನ್ನಿ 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 ಪೀಸ್ ಮಲ್ಪುಲೆ ಎರಡೊಂದು ಬದಾಮ್ ಶ್ರೆಡರ್ ಇತ್ತು ನಾನು ಐಟ್ ಲೈಕ್ ಶ್ರೆಡ್ ಮಲ್ತೆ. ಒಂಜಿ 20 ಮಿನಿಟ್ಸ್ ಆಯ್ ಬೊಕ್ಕ ನಿಕುಲ್ ಚೆಕ್ ಮಲ್ತ ತುಲೆ ನಿಕಲ ಸಜ್ಜೆ ಕುಕ್ ಆಂಡ ಐಟ್ ಬೊಕ್ಕ ನೆಕ್ ಬೆಲ್ಲ ಪಾಡ್ಲೆ ಯಾನ್ ಬೆಲ್ಲ ಪೌಡರ್ ಯೂಸ್ ಮಲ್ಲೆ ನಿಕುಲು ಹೋಲ್ ಬೆಲ್ಲ ಯೂಸ್ ಮಲ್ಪೊಲಿ.
ಬೆಲ್ಲದ ಕಲರ್ದ ಮಿತ್ತು ಉಂಡು ಬೆಲ್ಲ ಡಾರ್ಕ್ ಕಲರ್ ಇತ್ತಂಡ ಪಾಯಸ ಡಾರ್ಕ್ ಆಪುಂಡು ಲೈಟ್ ಕಲರ್ ಇತ್ತಿನ ಪಾಯಸ ಲೈಟ್ ಕಲರ್ ಆಪುಂಡು ಐಟ್ ಟೇಸ್ಟ್ ದಾಲ ಇಫೆಕ್ಟ್ ಬರ್ಪುಜಿ ಟೇಸ್ಟ್ ಐತ ಸೇಮೇ ಉಪ್ಪುಂಡು ಇಲ್ಲಿ ಬೆಲ್ಲ ಪಾಡಿ ಬೊಕ್ಕತ್ತೆ ಅವಂತೆ ಅಂತ ದಪ್ಪ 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 ಆರೆ ಸ್ಟಾರ್ಟ್ ಆಪುಂಡು ಯಾನ್ ನಿಕ್ಕತ್ತೆ MTRದ ಬದಾಮ್ ಪೌಡರ್ ಪಾಡೊಂದಿಲ್ಲ ಆಪ್ಷನಲ್ ಅವು ಏನಡೆ ಇತ್ತು ನಾನು ಪಾಡ್ದೆ ಬೊಕ್ಕ ನಿಕ್ಕು ಯಾನ್ ಇಲೈಚಿ ಪೌಡರ್ ಪಾಡ್ದೆ ಇಲೈಚಿ ಪೌಡರ್ ಇಲ್ಲಡೆ ಮಲ್ದಿನ ಐಟ್ ಬೊಕ್ಕ ಯಾನ್ ಲಾಸ್ಟ್ಗೆ ನಿಕ್ಕು ಬದಾಮಿ ಪಾಡಿಯ ನಿಕಲಿಗೂ ಮಸ್ತ್ ದಪ್ಪ ತೋಜುಂಡ ನಿಕ್ಕು ಪೇರ್ಲ ಪಾಡೋಲಿತ್ತೆ ಬಟ್ ಒಂದು ಕನ್ಸಿಸ್ಟೆನ್ಸಿ ಯಾವುದು ಎಂಕಲೆಗ್ ಅಂಚ ಯಾನು ಪೇರ್ ಪಾಡೊಂದಿಜ್ಜಿ ಪೂರ ಪಾಡಿ ಬೊಕ್ಕ ನಿಕುಲ್ ತೀಪೆ ಚೆಕ್ ಮಲ್ಪುಲೆ ನಿಕಲೆ ಯಾವಂಡ ಓಕೆ ಎಂಕ್ ಒಂತ ಕಮ್ಮಿ ತೋಜುನ್ ಅಂಚ ಯಾನು ಕೂಡ 2 ಟೀ ಸ್ಪೂನ್ ಯಾನ್ ಬೆಲ್ಲ ಪಾಡೊಂದಿಲ್ಲ ಒಂದು ರೆಸಿಪಿ ಫ್ರೆಂಡ್ಸ್ ನಿಕುಲು ಸಕ್ಕರೆ ಪಾಡ್ದುಲ ಮಲ್ಪೊಲಿ ಪಂಡ ಬೆಲ್ಲ ಒಂತ ಹೆಲ್ದಿ ಆಪ್ಷನ್ ಅಂಚ ಯಾನು ಬೆಲ್ಲ ಪಾಡ್ದು ಯಾನೊಂದು ರೆಸಿಪಿ ಮಲ್ತದ್ದು ತೊಜಪೊಂದಿಲ್ಲತ್ತೆ ಪಾಯಸ ರೆಡಿ ಆ್ಯಂಡ್ ಫ್ರೆಂಡ್ಸ್ ನಿಕುಲು ಬೆಚ್ಚಲ ಒಂದು ಸರ್ವ್ ಮಲ್ಪೊಲಿ ಪಂಡ ಬೌಲ ಪಾಯಸ ಚಪ್ಪೆ ವಾಮ್ ಲೈಕ್ ಆಪುಂಡು ಫ್ರೆಂಡ್ಸ್ ಸಜ್ಜೆದ ಪಾಯಸ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ಉಂಡು ಸಜ್ಜೆ ಇಸ್ ಅ ಗುಡ್ ಸೋರ್ಸ್ ಆಫ್ ಮ್ಯಾಗ್ನೀಷಿಯಮ್ ಅಂಚಾದ ಡಯಾಬಿಟಿಕ್ ಪೇಷಂಟ್ ಹಾರ್ಟ್ ಪೇಷಂಟ್ ಅಕ್ಕಲ್ನಾಗ ಡೈಟೆಡ್ ಇನ್ಕ್ಲೂಡ್ ಮಲ್ತನ ಅಕ್ಕಲಿಗೆ ಮಸ್ತ್ ಹೆಲ್ತ್ ಬೆನಿಫಿಟ್ಸ್ ತಿಕ್ಕೊಂಡು ಇಂಟರ್ನೆಟೆಡ್ ಮಸ್ತ್ ರೆಸಿಪೀಸ್ ಉಂಡು ಸಜ್ಜೆದ ನಿಕುಲ್ ಚೆಕ್ ಮಲ್ಪೊಲಿ ಸಜ್ಜೆದ ನಿಕುಲು ಕಿಚಡಿ ಮಲ್ಪೊಲಿ ಭಾಕ್ರಿ ಮಲ್ಪೊಲಿ ಜಿನ ನಮ್ಮ ಗೋಧಿ ಇಟ್ಟಿಡುವಂತೆ ಸಜ್ಜದ ಪೊಡಿ ಉಂಡು ಅವಿನ ಮಿಕ್ಸ್ ಮತ್ತು ಚಪಾತಿ ಮಲ್ಪೊಲಿ ದೋಸೆ ಹಾಪುಂಡು ಯಾನ್ ಹೆಚ್ಚಾದ ಪಾಯಸನೇ ಮಲ್ಪುನಿನ ಜೋಗ್ಲೆಗ್ ಒಂದು ಪಾಯಸ ಮಸ್ತ್ ಇಷ್ಟ ವರಾಂಡಲ ನಿಕುಲು ಮಿಲೆಟನ್ನು ಉಂದತ್ತು ಓಲ ಮಿಲೆಟ್ ನಮ್ಮ ಡೈಟೆಡ್ ಇನ್ಕ್ಲೂಡ್ ಮಲ್ಪೊಡೆ ಫ್ರೆಂಡ್ಸ್ ಎನ್ನ ವಿಡಿಯೋ ಮೂಲ ಎಂಡ್ ಮಲ್ಪೆ ಐ ಹೋಪ್ ನಿಕುಲೊಂದು ರೆಸಿಪಿ ಟ್ರೈ ಮಲ್ಪುವಾರ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬಾಯ್